ಪುಡಿ ಮಾಡಿದ ಮಸಾಲೆ ಅವು ತಿನ್ನಗನೆ ಸೂಪರ್ ಉಂಟು. ನಂಗೆ ಎಂತದು ನಿಂಗೆ ಮಗ ನಂಗೆ ಸೂಪರ್ ಉಂಡ ನೀನು ತಿಂತು ನಾ ಪೆಟ್ಟುದುಲೆ ಒಂದು ಆ ಪೊಡಿ ಕೊರ್ಪೇರಿ ಈತವು ಖಾಲಿಯಾ ಬಿರಿಯಾನಿ ತಿನ್ಲಿಕ್ಕೆ ಅಂತ ಬರುದು ಫಿಶ್ ಸ್ಮೆಲ್ ನೋಡಿ ಫಿಶ್ಗೆ ಹೋಗಿ ನಾವು ಇಲ್ಲಲ್ಲಿ ಕಡೆದಕ್ಕಲು ಪೊಡಿ ಮಾಡ್ತು ಪಾಟ್ರಾಗೆ ಬಾರಿ ಸೂಪರ್ ಟೇಸ್ಟ್ ಉಂಟು. ಪೂರ ಪುತ್ತೂರ್ದಕ್ಕೆ ಮಾತಿರ್ಲ ಬತ್ತವರು ಮುಕ್ತ ಟೇಸ್ಟ್ ತಗೋಡು. ಬಾರಿ ಸುಖದೊಂಜಿ ಮೀನು ಬೋಡು ಬಾರಿ ಸುಖದೊಂಜಿ ಕೋರಿದ ಒಣಸ್ ಮಲ್ಪಡು ಸೋಕದೊಂಜಿ ಬಿರಿಯಾನಿ ತಿನ್ನೋಡು ಅವಳ ಮುಲ್ಪದ ತಪ್ಪಾವಜಿ ದೊಣ್ಣೆ ಬಿರಿಯಾನಿ ತಿನ್ನೋಡು ಇದಕ್ಕೆ ಮಾತೆಗಳ ಇಪ್ಪನಂಚಿತ್ನ ಏಕೈಕ ಸ್ಥಾನ ಪುತ್ತೂರು ಒಂದು ಬಂಡ ಅವು ಹೋಟೆಲ್ ಪಂಚರತ್ನ ನಾನ್ ವೆಜ್ ಹೋಟೆಲ್ ಪಂಚರತ್ನ ಸೀ ಫುಡ್ ಸ್ಪೆಷಲ್ ಮುಲ್ಪ ಐತೊಟ್ಟಿಗೂ ಬಾರಿ ವಿಶೇಷವಾಯಿನ ಚಿತ್ತನ ಒಂಜಿ ಹೋಟೆಲ್ ದೇಗಂದು ಪಂಡ ಐನ್ಯಾನಿಕ್ಲೆ ತೊಜ್ಪೋಂದೆ ಪೋಪೆ ದೇ ಪಂಡ ಇತ್ತೆ ಪಂಚರತ್ನ ಹೋಟೆಲ್ ಮಲ್ಲ ಆತಂಡು ದುಂಬು ಎಲ್ಲಿ ಎತ್ತಂಡು ಇತ್ತೆ ಮಲ್ಲ ಆತಂಡು ಮಲ್ಲ ಅದು ಇತ್ತೆ ಎಂಟ್ರೆನ್ಸ್ ಪೂರ ಬೇತೆ ಮಲ್ದೇರ ತುಲೆ ಇಂದು ಹೋಟೆಲ್ ಪಂಚರತ್ನದ ಉಲಾಯಿ ಓಪನ್ ಆಯ್ತು ತುಲೆ ಇತ್ತೆ ಒಣ ಸಾದು ಬತ್ತನ ಕ್ಲೂಲೆ ಸರ್ ನಮಸ್ಕಾರ ಒಣಸಾಂಡ ದಾಯ್ತಿಂದಾರೆ ಇಲ್ಲ ಒಣಸ ಬಂತ್ರಿ ಒಣಸಲ ಉರುವಲ್ಲ ಎಂಚ ಎಂಚೈತಂಡ್ರಿ ಅಡ್ಡೈತೆ ಟೇಸ್ಟ್ ಸಾಕತ್ತ ಟೇಸ್ಟ್ ಸಾಕತ್ತುಂಡ ಖುಷಿ ಅಂಡ ಮಧ್ಯಾಹ್ನ ಖುಷಿ ಅಂಡ ಖುಷಿ ಅಂಡ ಗ್ಯಾರೆಗೆ ತುಲೆ ಉಲಾಯಿ ಇಂದೆ ಮುಲ್ಪ ಒಂದು ಎಂಟ್ರೆನ್ಸ್ ಇತ್ತೆ ಒಂದು ಹೊಸತ್ತು ಒಂದು ಇಂಚೆ ಬತ್ತದ ಕುಲ್ಲೆರೆ ಬೋರ್ಡು ದಾಯಂದು ಬಂಡ ಮೂಲಿತ ಕಾಪು ನಂಚಿತ್ನ ಸಿಸ್ಟಮ್ ಉಂಡು ಜನ ಜಾಸ್ತಿ ಉಂಟು ಕಾಪು ನಂಚಿತ್ನ ಸಿಸ್ಟಮ್ ತುಲೆ ಉಲಾಯಿ ಬತ್ತದ ಇತ್ತ ಒಣಸ್ ಮಲ್ತದ ಪಿದೇ ಬರ್ಪ್ರಕ್ಲುಲ್ಲೇರಿ ಸರಿ ಒಣಸ್ ಮಲ್ತಾರ ಸೂಪರ್ ದಾಯ್ತಾ ಅಡ್ಡೈತ್ರಿ ಐಟಮ್ ಮತ್ತೆ ದಾ ತಿಂದಾರ ಎಂಕಲ್ ಊಟ ಫಿಶ್ ಕರಿ ರೈಸ್ ಬೊಕ್ಕ ನಂಗೆ ನಂಗೆ ಎಂತದ್ರಿ ನಿಂಗೆ ಮಗ ನಂಗೆ ನಿಂಗ ಮಗ ನಂಗೆ ಸಬಾಸ್ ನಂಗ ಮಗ ನಿಂಗ ಮಗ ರಡ್ಲಾಂಡ್ ತುಲೆ ಒಂದು ಮುಲ್ಪದ ಉಲಾಯ್ದ ಪೋರ್ಷನ್ ಇತ್ತ ಒಂಜಿ ಸ್ಪೆಷಲ್ ಉಂಡು ಈ ಸೆಕ್ಷನ್ ಬಾರಿ ಸ್ಪೆಷಲ್ಗೆ ಒಂದು ಗಡ್ಬಡ್ ಇಂದೆ ಗಡ್ಬಡ್ ಸ್ಟಾರ್ಟ್ ಮಲ್ದೇರಿ ಪಂಚರತ್ನದಕ್ಲು ಇತ್ತೆ ಬತ್ತಿಗುಳ್ಳೇರಿಗೆ ಗಡ್ಬಡ್ಲ ತೂವಲಿತೆ ಬರ್ಪನಕ್ಲೆ ಖಾಲಿ ನಂಗ್ ಮೀನು ಬಿರಿಯಾನಿ ಹತ್ತು ಗಡ್ಬಡ್ಲ ಉಂಡಿಗೆ ಅಲ್ಲಿ ಗಡ್ಬಡ್ ರೆಡಿ ಗಡ್ಬಡ್ ಉಂಡು ತಿನ್ನೋಲಿ ಏತು ಬೊಂಡ ತಿನ್ನೋಲಿ ಗಡ್ಬಡ್ಲ ಉಂಡು ಈಗ ಉಲಾಯಿ ಬರ್ಕ ಅಂದೆ ಉಲಾಯಿ ಬತ್ತಿ ಕೂಡ್ಲೆ ಬಾರಿ ಸೋಕುಡು ಮಾತೆಲ್ಲ ಒಣಸ್ ಮಲ್ತೊಂದುಲ್ಲೇರಿ ಗೌಜಿದ ಒಣಸ್ ಸೋಕುಡಾಂಡ್ ಎಂಚಾಪುನು ಖುಷಿ ಆಪು ನಾವು ಮನೆಯಲ್ಲಿಯೇ ಕುಟ್ಟಿ ಪುಡಿ ಮಾಡಿದ ಮಸಾಲೆ ಉಂಡತೆ ಮನೆಯಲ್ಲಿಯೇ ಕುಟ್ಟಿ ಪುಡಿ ಮಾಡಿದ ಮಸಾಲೆ ಅವು ತಿನ್ನಗನೆ ಸೂಪರ್ ಉಂಟು. ಮನೆಯಲ್ಲೇ ಕುಟ್ಟಿ ಪುಡಿ ಮಾಡಿದ ಮಸಾಲೆನಾ ಖುಷಿ ಆಪುಂಡ ಅಂಡತ್ತ ಎಂಚಾಪುಂಡು ಖುಷಿ ಆಪುಂಡ ಮನೆಯಲ್ಲೇ ಕುಟ್ಟಿ ಪುಡಿ ಮಾಡಿದ ಮಸಾಲೆ ತಿನ್ನ ಖುಷಿ ಆಪುಂಡಿಗೆ ಇಂದೆ ಒಂದು ಫುಲ್ ಒಂದಿಂದುಂಡು ಮಾತಾಡಲ್ಲ ಒಳ್ಳೆಯರು ಇಂದೆ ತೊಟ್ಟುಗೋ ಒಂಜಿ ಫ್ಯಾಮಿಲಿ ರೂಮ್ ಉಂಡು ಮನೇಲಿ ಮಾಡಿದಾಗಿಲ್ಲ ಅಂತ ಅಷ್ಟೇ ಸೂಪರ್ ಆಗಿ ಸ್ಪೆಷಲ್ ಆಗಿ ಮನೆಯಲ್ಲಿ ಮಾಡಿ ಚಂದ ಆಗುದಿಲ್ಲ ಚಂದ ಆಗ್ತದೆ ಸ್ಪೆಷಲ್ ಅಲ್ಲ ಮನೆಯಲ್ಲಿ ನಾವೇ ಅಡಿಗೆ ಮಾಡ್ದಲ್ಲ ಇಲ್ಲಿ ಅಡಿಗೆ ಮಾಡಿ ಕೊಡ್ತಾರಲ್ಲ ಹಾಗೆ ಚಂದ ಇರ್ತದೆ ಅದು ಇದು ನೋಡಿ ಇದು ಫ್ಯಾಮಿಲಿ ರೂಮ್ ನಲ್ಲಿ ಸಹ ಊಟ ಮಾಡ್ತಾ ಇದ್ದಾರೆ ಡಿಸ್ಟರ್ಬ್ ಮಾಡ್ತಾ ಇದ್ದೇವೆ ಸಾರಿ ಬಾಬಾ ಸೂಪರ್ ಉಂಡ ನೋಡಿ ಲೆಗ್ ಪೀಸ್ ತೋಜುಂಡ ಸರಿ ಎಂಚ ಉಂಡು ತೊಂದರೆ ಜಡ್ ಉಂಟು ಅವು ಮೀನು ತಿಂತು ನಾ ಪೆಟ್ಟುದುಲೆ ಹೊರದುಲ್ಲಂದ ಒಂದು ಆ ಪೊಡಿ ಕೊರ್ಪೇರಿ ಈತವು ಖಾಲಿಯಾ ಊರ್ ರಾಮದೇವ್ರೆ ಪೊರ್ಲು ಖಾಲಿ ಅಕ್ಕ ಹೇಗುಂಟು ಚಂದ ಉಂಟು. ಎಂತೆಲ್ಲ ತಿಂದ್ರಿ ಊಟ ಮತ್ತೆ ರವೆ ಫ್ರೈ ಸಿಲ್ವರ್ ರವೆ ಫ್ರೈ ಮಕ್ಕಳಿಗೆ ಸಾಕ್ತದೆ ನಿಮಗೆ ಸಾಕ್ತದೆ ಅಂತ ಸಿಲ್ವರ್ ರವೆ ಫ್ರೈ ಹೇಳಿದ ಹೌದು ಹೇಗುಂಟು ಚಂದ ಉಂಟು. ಕರುಮ್ ಕುರ್ಮ ಉಂಟು ಕರುಮ್ ಕುರುಮ್ ಸಿಲ್ವರ್ ಫ್ರೈ ಯಾವ ಊರು ನಿಮ್ದು ಕೇರಳത്തിൽ ಇಲ್ಲಿದ್ದು ಮೀನು ಒಳ್ಳೆದುಂಡಾ ನಲ್ಲದುಂಡು ನಿಮಗೆ ಬರುದಿಲ್ಲ ಭಾಷೆ ಬರ್ತದಾ ಯಾವ ಊರು ನಿಮ್ದು ಪುತ್ತೂರಾ ಹೇಗುಂಟು ಚೆನ್ನಾಗಿದೆಯಾ ಬಿರಿಯಾನಿ ತಿನ್ಲಿಕ್ಕೆ ಅಂತ ಬರುದು ಫಿಶ್ ಸ್ಮೆಲ್ ನೋಡಿ ಫಿಶ್ಗೆ ಹೋಗುದು ಹೇಗೆ ಫಿಶ್ ಸ್ಮೆಲ್ ಬಿರಿಯಾನಿಗೆ ಅಂತ ಬಂದು ಫಿಶ್ಗೆ ತಿನ್ನುದಾ ಫಿಶ್ ತಿನ್ನುದಂತ ಬಿರಿಯಾನಿ ಒಟ್ಟಿಗೆ ಇವರೇನೋ ಅದ್ರಲ್ಲಿ ಮೋಸ ಮಾಡ್ತಿದ್ದಾರೆ ಕಾಣ್ಬೇಕು ಎಂತ ಮೋಸ ಮಾಡಿ ಅದು ಮನೆಯಲ್ಲೇ ಮಾಡಿದ್ದು ಅದಕ್ಕೆ ಭಾರಿ ಚಂದ ತುಲೆ ಅಲ್ಲೇ ಬಲ್ಪುಗು ಏತೋರ್ದುಗು ಬಡ ಯಾರೇ ಶುರು ನಾನು 11 ಬಲ್ಲೆ ಬಡ ಅಂಡ 11 ಹಿಡಿದು ರಾತ್ರಿ 10 ಗಂಟೆ ಉಂಟುಂಡು ಒಕ್ಕ ಶುಕ್ರವಾರ 11 ಹಿಡಿದು 4 ಗಂಟೆ ಮುಟ್ಟ ಮಾತ್ರ ಒಲ್ಲ ಶುಕ್ರವಾರ 5 ಗಂಟೆ ಬರ್ತದೆ ನಾನು ಒಣಸು ಬಂದ್ರ ಬಲ್ಲಿ ದಾದ ತಿಂದಾರೆ ಫಿಶ್ ತಿಂದೆ ಬಂಗುಡೆ ಎಂಚೆತ್ತಂದ್ರೆ ದಾದ ಪಂಡಿರುಡ ಬಂಗುಡೆ ಬಂಗುಡೆ ದಾದ ಬಂಡೆ ಬಂಗುಡೆ ಎಂಚ ಪನ್ನೆ
ಓ ಕತೆನೆ ಈತು ಮಸಾಲೆ ಐಟಮ್ ಇತ್ತು ಪಾಡ್ದಿರು ಮುಕ್ಲಿಡ ಬಂಗುಡೆ ಪಂಡಿಗೆ ನನ್ನಲ್ಲ ಬಲ್ಲ ಅಂದ ಈತೆ ಬಂಗುಡೆ ತಿಂದುದು ನನ್ನವರ ಬರ್ಕಂದ ಆತನ ಈರಿಲ್ಲಾಲ್ ಮಂತ್ರ ನೀನ್ ಚಾನಲ್ ಬರಾಪಣ ಎಂಜಿನ ಅಲ್ಬರು ಎಂಕ್ಲನೆ ಮಂತನದ ಎಂಚ ಮಂತನನೆ ಎಂಕ್ಲ ಅವು ಎಷ್ಟು ಶೋಕಿ ಅಂಚದ ನನ್ನವರ ಬರ್ಕಂದುಂಡ ಬರೋಂದಿಪ್ಪ ಪುತ್ತೂರಿಗೆ ಬತ್ತು ನೀಡ ಬತ್ತು ಸ್ವಲ್ಪ ಊರಿನ ನೆಲ್ಲಿ ಆಡಿದ್ದು ಪುತ್ತೂರು ಬತ್ರ ಪಂಚರತ್ನ ಫಿಕ್ಸ್ ಅಲೆ ಅವಡು ಬಂಗುಡೆ ಪನ್ಲೆಕನ್ನೆ ನನ್ನವರ ಬಲ್ಲೆ ಎಸ್ ಈಗ ಪಂಚರತ್ನ ಮೊದಲೇ ನಮ್ಮ ತುಳುನಾಡದ ಪೆರ್ಮೆ ಸುಂದರ ರೈ ಮಂದಾರ ಹೊಣಸ್ಕೊಂಡು ತೊಳಿಯೋದು ಸರ್ ಕಟ್ಟಿಡುಂಡರ ಅಂದು ಒಂದು ವಿದ್ಯಾರ್ಥಿನ ಬಂಡ ಯಾನು ಬೇತೆ ಬೇತೆ ಊರಿಗೂ ಹೋಯಿನಲ್ಪ ಪಂಚರತ್ನ ಹೋಟೆಲ್ದ ಮಲ್ಲ ಫ್ಲೆಕ್ಸ್ ಮಾತು ಒಂದುಪ್ಪೆ ಈಗ ಪುತ್ತೂರು ಈತು ಮಲ್ಲ ಈತು ಪುರ್ಲದ ಈತು ಎಡ್ಡೆ ಒಣಸು ತಿನಸದ ಹೋಟ್ಲು ಓಲಪ್ಪ ನಾನು ಸುಮಾರು ದಿನ ನಾಡೊಂದಿತ್ತೆ ಅಂಚೆ ಇನ್ನು ಎಂಚಲಾಂಡ್ ಮೂಲೆ ಅನಸು ಮಲ್ಪೆಯಿಂದ ನಿರ್ಧಾರ ಮಾಡ್ತಂದು ಬರ್ತೆ ಪುತ್ತೂರು ಬಂಗಾರದ ಮಾರ್ಗ ಬಂದದುಂಡು ಅವ್ರು ಬಾರಿ ಏಪಲ ಇಕ್ಕಟ್ಟು ಪಾರ್ಕಿಂಗ್ ಬರೋದು ಅದ ಅಂಪೇರಪ್ಪ ಅಂತ ಪಕ್ಕ ಹೋಟೆಲ್ ಉಲ್ಲೈ ಬಂದಾಗ ಮೂರು ಬೊಡೈನಾಥ ಪಾರ್ಕಿಂಗ್ದೆಲ್ಲ ವ್ಯವಸ್ಥೆ ಉಂಟು ಹಿಡ್ದಕ್ಕ ಒಣಸೆಲ್ಲ ಸೂಪರ್ ಟೇಸ್ಟ್ ಇಂಕಿನ್ನ ಇಲ್ಲಲ್ಲ ಒಣಸು ಮಲ್ತಿಲೆ ಕಾಣ ಪಕ್ಕ ಈ ಬಂಗುಡಿನ ಬಣ್ಣಾಗ ರಡ್ಡು ಜನ ದೇರ್ತಂದು ಬರ್ತೀನಿ ಅಂತ ಆತ ಮಲ್ಲ ಬಂಗುಡೆ ಪಕ್ಕ ಅವು ಇಲ್ಲಲ್ಲಿ ಕಡೆದಕ್ಕಲು ಪೊಡಿ ಮಲ್ತು ಪಾಡ್ನಾಗೆ ಭಾರಿ ಸೂಪರ್ ಟೇಸ್ಟ್ ಉಂಟು ಅದ್ಭುತವಾದ ಟೇಸ್ಟ್ದ ಹೋಟೆಲ್ಗೆ ಯಾನು ಒರಿಯಿಂದತ್ತು ಪೂರ ಪುತ್ತೂರ್ದಕ್ಕೆ ಮಾತಿರ್ಲ ಬತ್ತವರು ಮುಲ್ತ ಟೇಸ್ಟ್ ತೂವೋಡು ಟೇಸ್ಟ್ ತೂಯರ್ದಂಡ ಇಲ್ಲ ಕಂಡನಿ ಬಿಡ್ದು ಈಗ ಗಲಾಟೆ ಆಪಿನ ಚಾನ್ಸ್ ಉಂಟು ದಯಪಂಡ ನಿನ್ನ ಅಟಿಲ್ ಇರೋದು ಅಲ್ಪದ ಹೋಟೆಲ್ದ ಅಟಿಲ್ ಬಾರ್ಲ ಹಾಕೊಂಡು ಅಲ್ಪದ ಒಂಜಿ ಮೀನ್ದ ಫ್ರೈ ತೂಡು ಆ ಮೀನು ಬರುಂಡಲ್ಲ ಆತ ಟೇಸ್ಟ್ ಉಂಡು ಪಂಪಿನ ಚಾನ್ಸ್ ಉಂಟು ಆ ದೃಷ್ಟಿ ಮಾತಿರ್ಲ ಹೊರ ಬತ್ತದ ಮುಲ್ಪ ಟೇಸ್ಟ್ ತೂಲೆ ಎಡ್ದು ಬಕ್ಕ ನಿಕ್ಲು ಬೇತೆ ಹೋಟೆಲ್ಗೆ ಹೋಗಿರಂದ ಅಪ್ಪಣೆ ಅಂಕ್ ದಾನಿತ ಎಲ್ಲೆಲ್ಲ ಬರೋಡೊಂದುಲ್ಲೆ ತೂವಡು ದಾನೆ ಅಪ್ಪಣ ಇಲ್ಲ ಪಂಡದ ಬರ್ಪ್ಯಾನಿ ಎಲ್ಲ ಎಂಜಾಯ್ ಸರ್ ಬಂಗಡದಿ ಪೊಡಿ ಪೊಡಿತ ಬಗ್ಗೆ ಅವು ಭಾರಿ ಟೇಸ್ಟ್ ಸೂಪರ್ ಭಾರಿ ಟೇಸ್ಟ್ ಎಂಕ್ ಬೇರೆ ಆತ್ಮೀಯರು ಸುಧಾಕರ್ ಪಡಿ ಲಾರಿ ಪಂಡೇರು ಇರಲ್ತ ಒಂಜಿ ಮೀನು ಕೊಂಚ ಪೊಡಿ ಪಾಡುವೇರು ಇಲ್ಲ ಒಂದು ಮಲ್ತು ಕಣಪಿನಾಗ 500 ತಿಂದುಲೇನು ಅದ್ಭುತ ಟೇಸ್ಟ್ ಉಂಟು ಭಾರಿ ಶೋಕ್ ಪಂಡ ಯಾನೆನ್ನ ಪೊಡಿಟೆ ಉಣ್ಣೋಲಿ ಯಾವು ಆತಲ ಹಾಕೊಂಡು ಮಾತಿರ್ಲ ಬಲಿ ಈ ಪಂಚರತ್ನ ಹೋಟೆಲ್ದ ಒಣಸೆಂಚಂದು ಹೊರ ಮುಲ್ಪದ ಟೇಸ್ಟ್ ತೂಲೆ ಸುಧಣ್ಣ ಬೆಸ್ಟ್ ಸೂಪರ್ ನಾನು ಸುಮಾರು ಸತಿ ಬರ್ತೇನೆ ಭಾರಿ ಸರ್ ನಮಸ್ತೆ ನಮಸ್ತೆ ಏನು ತಿಂದ್ರಿ ಅಂಜಲು ತಗೊಳ್ಳಿದೆ ಅಂಜಲ್ ಆಮೇಲೆ ಮುರು ತಗೊಳ್ಳಿದೆ ತೊಂದರೆ ಟೇಸ್ಟ್ ಮಟ್ಟಿಗೆ ಒಳ್ಳೆದುಂಟು ಒಳ್ಳೆ ಉಂಟು ಖುಷಿ ನಮಸ್ಕಾರ ಅಣ್ಣ ಎಂಜಾವುದು ಬಂಗುಡೆಗೆ ದಾಯ್ತ ಬಂಡ ಬಂಗುಡೆ ತವನ ಅದು ದಾಳ ಪಂಡ ಪಾತೆಂಡ ಮೀನು ಎಡ್ಡೆ ಪುಣಿ ನಾನು ಶುರು ಬರ್ತೇನೆ ಎಂತ ಬಂಗಡೆ ಬಂತ ಪುಡಿ ಪುಡಿ ಎಡ್ಡೆ ಉಂಟು ಎಡ್ಡೆ ಟೇಸ್ಟ್ ಉಂಟು ಎಡ್ಡೆ ಟೇಸ್ಟ್ ಉಂಟು ನೆಕ್ಸ್ಟ್ ಬರ್ಪುಣಕ್ಕೆಲ್ಲ ಒಂಜಿ ಬತ್ತು ಟೇಸ್ಟ್ ಮಲ್ಪೊಲಿ ನಮ್ಮ ಇಲ್ಲಲ್ದು ಒಣಸ್ಕೊಂತಿಲ್ಲ ಗಾನಿ ಖಾಲಿ ಬತ್ತು ಒಣಸುವಂತಿಲ್ಲ ಪೋಲಿ ಮಲಮಲ್ಲ ಐಟಮ್ಲ ಕೊಂಡ ಒಂದಿಜ್ಜಿ ಪೇಟೆ ಬರ್ನಾಗೋರ ಬತ್ತದು ಒಣಸುವಂತ ಪೋಲಿ ಸಪೋರ್ಟ್ ಮಲ್ಪೊಲಿ ಜೈ ಇದು ಸೂಪರ್ ಉಂಟು ಎಡ್ಡೆ ಬಿರಿಯಾನಿ ಟಾಪ್ ಮಾಡಿ ಥ್ಯಾಂಕ್ ಯು ಹೇಗಿದ್ದೀರಿ ಚೆನ್ನಾಗಿದ್ದೀವಿ ಎಂತ ತಗೊಂಡ್ರಿ ಫಿಶ್ ಹೇಗಿತ್ತು ಚೆನ್ನಾಗಿತ್ತು ಎಷ್ಟು ತಗೊಂಡ್ರಿ ಒಂದಾ ಹೇಗುಂಟು ಈಗ ನೀವು ಫಿಶಲ್ಲಿ ಅಡುಗೆ ಮಾಡ್ತೀರಾ ಮಾಡ್ತೀವಿ ಆದರೆ ಇಲ್ಲಿ ಸ್ವಲ್ಪ ಟೇಸ್ಟ್ ಬೇರೆ ಇರ್ತದೆ ಅದು ಹೇಗೆ ನಾವು ಡೈಲಿ ಮಾಡಿ ತಿಂದು ಒಂಥರ ಬೋರ್ ಆಗ್ತದಲ್ವಾ ಇದು ಹೋಟ್ಲೆಲ್ಲ ಸ್ವಲ್ಪ ಎಕ್ಸ್ಟ್ರಾ ಇರ್ತದೆ ಟೇಸ್ಟ್ ಚಂದ ಉಂಟಾ ಹೇಳಿ ಇಲ್ಲಿ ಚಂದ ಉಂಟು ಚೆಂದಾಗಿದೆ ಚಂದ ಮೇಡಮ್ ಫಸ್ಟ್ ಟೈಮ್ ಬಂದಿದ್ದು ನಾವು ಇಲ್ಲಿ ಹೋಟೆಲ್ಗೆ ನಾವು ಮಡಿಕೇರಿಯಿಂದ ಬಂದಿದ್ದೀವಿ ಮಡಿಕೇರಿಯಿಂದ ಹೌದು ಓಕೆ ಹಾಗೆ ಬಂದು ಇಲ್ಲೊಂದ್ಸಲ ಊಟ ಮಾಡಿದ್ರೆ ಚೆನ್ನಾಗಿದೆ ಸೂಪರ್ ಇದೆ ಫಿಶ್ ಫ್ರೈ ಇವತ್ತು ಲೊಕೇಶನ್ ಹುಡುಕಿ ಬಂದದ್ದು ನಾವು ಫಸ್ಟ್ ಟೈಮ್ ಆಗಿರ್ತದೆ ಒಳ್ಳೇದಿರ್ತದೆ ಅಂತ ಅಂದ್ಕೊಂಡಿದ್ದೇವೆ ಓಕೆ ಯಾರು ಹೇಳಿದ್ರು ನಿಮಗೆ ನಮಗೆ ಅವರ ಫ್ರೆಂಡ್ ಹೇಳಿದ್ದು ನನ್ನ ಹಸ್ಬೆಂಡ್ ಫ್ರೆಂಡ್ ಹೇಳಿದ್ದು ಹಾಗೆ ಹಾಂ ಖುಷಿ ಆಯಿತು ಅಟ್ಮಾಸ್ಫಿಯರ್ ಹೇಗಿದೆ ಹಾಂ ಕ್ಲೀನಿನೆಸ್ ಆಗಿದೆ ಫುಲ್ ಕ್ಲೀನ್ ಆಗಿದೆ ಖುಷಿ ಆಯಿತು ನೋಡುವಾಗ ಥ್ಯಾಂಕ್ ಯು ಒಲ್ಪಡ್ದು ಬರ್ತೀನಿ ಮಾನಿರ್ದ ಒಂಜಿ ಮಾನ್ಸೂನ್ ಸೇಲ್ ದೊಟ್ಟುಗು ಒಣಸಿ ಜಬರ್ದಸ್ತ್ ಒಣಸು
ಅದಾ ಅಂದು ಇತ ದಾದ ಇರ್ನ ಪ್ಲಾನ್ ಎಂಚಿನ ದಾದ ತಿನ್ನೋಡೊಂದು ಪ್ಲಾನ್ ಇಕ್ಕಲು ಎಂಚಿನ ಉಂಡು ಎಂಚಿನ ಪಣೆ ಬಡಾವು ಬಣ್ಣಗ ಇಂಚಿನುಂಡು ಅವು ಇಂಚಿನ ಆವು ಪೋಲೆ ಪಂಚರತ್ನ ಹೋಟೆಲ್ ಮಾತಲ ತಿಕ್ಕೊಂಡು ಮೀನು ತಿಕ್ಕೊಂಡು ಬಿರಿಯಾನಿ ತಿಕ್ಕೊಂಡು ಮಾತ ತಿಕ್ಕೊಂಡು ಐತೊಟ್ಟಿಗೂ ಪಂಚರತ್ನ ಹೋಟೆಲ್ ಎಲ್ಲಿ ಐತಂದು ಇತ್ತ ಮಲ್ಲ ಆತಂದು ಭಾರಿ ಜನ ಕುಲ್ಲೆರ ವ್ಯವಸ್ಥೆ ಆತಂದು ಸೋಕದ ವ್ಯವಸ್ಥೆ ಮಲ್ತದಿದ್ದೀರ ಐತೊಟ್ಟಿಗೂ ಬತ್ತನಕಲ್ಲ ಭಾರಿ ಖುಷಿ ನಂಗೆ ಎಂಕ್ ಭಾರಿ ಖುಷಿ ಹಾಕೊಂಡು ಬನ್ನಕ್ಲೇರು ಮಡಿಕೇರಿ ಹಿಡಿದು ಬತ್ತನಕಲ್ಲ ಖುಷಿ ತಿನ್ನಕ್ಲೇರು ಕೇರಳದ ಕಳ್ಳ ಪಂಪೇರಿ ಭಾರಿ ನಳ್ಳೆದುಂಡು ಒಂದು ಅಂಚ ಮುಲ್ಪ ಪೂರಕಲ್ಲ ಪಂಚರತ್ನ ಟೇಸ್ಟ್ ತೊಯ್ನಾಕಲ್ಲ ಮಾತ ಖುಷಿ ಹಾಕೊಂಡು ಬಣ್ಣದುಲ್ಲೇರು ಎಂಕಲ ಅದೇ ಖುಷಿ ಆತಂದು ಇತ್ತೆ ಪಂಚರತ್ನ ಹೋಟೆಲ್ ಪ್ರತಿದಿನ ಬುಲ್ಪುಗು 11 ಹಿಡಿದು ರಾತ್ರಿ 10 ಗಂಟೆ ಗಂಟ ಓಪನ್ ಇಪ್ಪುಂಡು ಐತೊಟ್ಟಿಗೂ ಐಸ್ ಕ್ರೀಮ್ ಸ್ಟಾರ್ಟ್ ಮಾಡ್ತಾರೆ ಗಡ್ಬಡುಂಡು ಬೊಕ್ಕ ದಿನಕ್ಕೊಂಜಿ ಸ್ಪೆಷಲ್ ಬಿರಿಯಾನಿ ಇಪ್ಪು ನಾವು ತಲಶೇರಿ ಇಪ್ಪು ಆಂಧ್ರ ಇಪ್ಪು ಆತಂದ ಮುಕ್ಕಲನೆ ಪಂಚರತ್ನ ಸ್ಪೆಷಲ್ ಇಪ್ಪು ದೊಣ್ಣೆ ಬಿರಿಯಾನಿ ಇಪ್ಪು ಮಾತ ಉಂಡು ಮಾತೆರ್ಲ ಬರಲಿ ಪುತ್ತೂರ್ದ ಕೋಟ್ ರೋಡ್ ಇಪ್ಪುನಂಚಿತ್ನ ಪಂಚರತ್ನ ಹೋಟೆಲ್ ಭಾರಿ ಸೋಕುದ ಮೀನು ಇಂಚಿತ್ನ ಮಾತ ಒಣಸಿಗೆ ನಿಖಿಲ ಮಾತೆರ್ಲ ಬಲೆ ರಾತ್ರಿ 10 ಗಂಟೆ ಮುಟ್ಟ ಓಪನ್ ಇಪ್ಪುಂಡು ಶುಕ್ರವಾರ ಮಾತ್ರ 11 ಹಿಡಿದು 4 ಗಂಟೆ ಮುಟ್ಟ ಒರಿನ ಆಜಿ ದಿನ ರಾತ್ರಿ 10 ಗಂಟೆ ಮುಟ್ಟ ಓಪನ್ ಇಪ್ಪುಂಡು ಮಾತೆರ್ಲ ಬಲೆ ಕಾರ್ತಿಕ್ ಕರ್ಕೆರ ಕೈಪಂಗಳ ದೋಳನೊಟ್ಟಿಗೂ ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ